ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17-19-22 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ನಿಕ್ಲೆಗೆ ಏತ್ ಬಾಬಾ ಪಂದು ಪನ್ಪುನಿರ್ದವರ ಸುಖದ ಅನುಭವ ಪಂಡು ಆತ ಭಕ್ತರಿಗೆ ಭಗವಂತ ಅಂಚಿನ ಈಶ್ವರ ಪಂದು ಪನ್ಪುನಿರ್ದವರ ಅನುಭವ ಆಪುಜಿ. ಪ್ರಶ್ನೆ: ಲೋಭಗು ವಶಾದ ಲೌಕಿಕ ಜೋಕುಲ್ನ ಭಾವನೆ ಎಂಚ ಪರಿವರ್ತನೆ ಆಪುಂಡು ಅಂಚಿನಿ ನಿಖಿಲ್ನ ಪರಿವರ್ತನೆ ಆಪುಜಿ. ಉತ್ತರ: ಬಾಬಾ ಪಂಡ ಅಪ್ಪ ಸೈತಂಡ ಆಸ್ತಿಗೆ ಎಂಕುಲು ಮಾಲಿಕಾದುಲ್ಲ ಬಂದು ಲೌಕಿಕ ಜೋಕುಲು ಲೋಭಗು ವಶಾದ ಇಂಚ ಯೋಚನೆ ಮಲ್ಪೇರು. ನಿಖಿಲು ಜೋಕುಲು ಬೇಹದ್ದ ಅಪ್ಪನ ಪ್ರತಿ ಏಪಲ ಈ ರೀತಿ ಯೋಚನೆ ಮಲ್ಪುಜರು. ದಯಗೆ ಪಂಡ ಅಪ್ಪ ಅಶರೀರಿಯಾದುಲ್ಲೇರು. ಮುಲ್ಪ ನಿಖಲಿಗೆ ಅವಿನಾಶಿ ಬಾಬರ್ದು ಅವಿನಾಶಿ అయిన ಆಸ್ತಿ ದಿಕ್ಕುನು. ಗೀತೆ: ಮೋನೆನು ತೂವನ್ಲ ಪ್ರಾಣಿ. ಓಂ ಶಾಂತಿ. ಓಂ ಶಾಂತಿ. ಏಪ ರಡ್ಡು ಸರಿ ಪನ್ಪೇರು. ಅಪಗ ಒಂಜಿ ಸರಿ ಬಾಬಾ ಪನ್ಪೇರು, ನನೊಂಜಿ ಸರಿ ಬ್ರಹ್ಮ ಬಾಬಾ ಪನ್ಪೇರು. ಒಂಜಿ ಆತ್ಮ ಆದುಂಡು ಕುಡೊಂಜಿ ಪರಮಾತ್ಮ ಅಂದು ಪನ್ಪೇರು. ಪರಂಧಾಮಡು ನಿವಾಸ ಮಲ್ಪುನಾರ ಆದುಲ್ಲೇರು. ಆಯ್ನಿರ್ತವರ ಅರೆಗೆ ಪರಮಾತ್ಮ ಅಂದು ಪನ್ಪೇರು. ಅಂಚಂದು ಆತ್ಮ ಬೊಕ್ಕ ಪರಮಾತ್ಮದ ಸಂಬಂಧದಾದುಂಡು. ಒರಿ ಬಾಬಾ ಬೊಕ್ಕ ಮಸ್ತ್ ಜೋಕುಲಾದುಲ್ಲೇರು. ಮನುಷ್ಯರು ಪರಮಾತ್ಮನು ಲೆಪ್ಪೊಡುಂದಿತ್ತಂಡ ಇಂಗ್ಲೀಷಡು ಪನ್ಪೇರು ಓ ಗಾಡ್ ಫಾದರ್. ಆಯ್ನಿರ್ದವರ ಆರು ಮಾತೆರೆಗ್ಲ ಅಪ್ಪ ಆದುಲ್ಲೇರತ್ತೆ. ಕೇವಲ ಪರಮಾತ್ಮ ಅಂಚನೆ ಪ್ರಭು ಈಶ್ವರ ಇಂಚಿನವು ಪನ್ಪುನಿರ್ದವರ ಆತು ಮಜಾ ಬರ್ಪಜಿ. ಅಪ್ಪ ಪಂದು ಪನ್ಪುನಿರ್ದವರ ಸುಖ ತಿಕ್ಕೊಂಡು ಭಕ್ತಿ ಮಾರ್ಗೋಡ್ಲ ನೆನಪುನು ಮಲ್ಪೇರು. ದಯಪಂಡ ಸುಖ ಕೊರ್ಪುನಾರು ಪಾರಲೌಕಿಕ ಅಪ್ಪ ಆದುಲ್ಲೇರು. ಗಾಡ್ ಫಾದರ್ ಆರು ನಮ್ಮ ಅಪ್ಪ ಆದುಲ್ಲೇರು. ನಮ್ಮ ಮಾತೆರ್ಲ ಸಹೋದರರು ಬಂದು ಬ್ರಹ್ಮ ಬಾಬಲ ಸಹ ಪನ್ಪೇರು. ಸಹೋದರತ್ವ ಆನತ್ತೆ ಭಾರತವಾಸಿಲು ಪನ್ಪೇರು ನಮ್ಮ ಮಾತೆರ್ಲ ಸಹೋದರರು ಪಂಡು ಅಂಡ ಆತ್ಮದ ಕಡೆ ಗಮನ ಉಪ್ಪುಜಿ ದೇಹಾಭಿಮಾನುಡು ಪೋಪೇರು. ನಮ್ಮ ಮಾತೆರ್ಲ ಆತ್ಮಲು ಪರಸ್ಪರ ಸಹೋದರರು ಎಂದು ತಿಳಿಯೊಂಜೀರು. ನಮ್ಮ ಮಾತೆರ್ನಲ ಅಪ್ಪ ಉರಿಯಾದುಲ್ಲೇರು. ಒಂಜಿ ವೇಳೆ ಪರಮಾತ್ಮ ಸರ್ವವ್ಯಾಪಿ ಆದುಲ್ಲೇರು. ಸಹೋದರ ಎಂದು ತೆರಿಯೊಂಡ್ರೆ ಸಾಧ್ಯಚ್ಚು. ಆತ್ಮ ಬಂದು ತೆರಿಯುಣ ಕಾರಣ ಸಹೋದರ ಬಂದು ಪನ್ಪೇರು. ನಿಖುಲು ಜೋಕುಲು ಇತ್ತೆ ಬಾಬನ ಎದುರುಡು ಕುಲ್ದಾರು. ಬಾಬಾ ನಿಖಿಲೆಗ್ ವಿದ್ಯೆನು ಓದ ಒಂದುಲ್ಲೇರು. ನಮಕ್ ಬಾಬಾ ತಿಕ್ದೇರು ಪಂಡು ಆತ್ಮ ಪನ್ಪುನು. ಬಾಬಾ ತಿಕ್ದೇರು ಪಂಡ ನಮಕ್ ಸ್ವರ್ಗಲ ತಿಕ್ಕುಂಡು. ಬಾಬನ ಮುಖಾಂತರ ಆಸ್ತಿ ತಿಕ್ಕುಂಡು. ಆನು ಜೋಕುಲು ಜನ್ಮ ಪಡೆಯಂಡ ಪನ್ಪೇರು ಎಂಕ್ಲೆಗ್ ಇಲ್ಲಲ್ದ ವಾರಸ್ತಾರೆ ಬತ್ತೇ ಪಣದು. ಬಾಬಾ ಅಂದು ಪನ್ಪುನಿರ್ದವರ ಪಂಡ ಅಪ್ಪ ಅಂದು ಪನ್ಪುನಿರ್ದವರ ಜೋಕುಲೆಗ್ ವಾರಸ್ಥಾನದ ಸಿದ್ಧ ಆಪುಂಡು. ಪೊನ್ನು ಜೋಕುಲು ಅಮ್ಮ ಪಂದು ಪನ್ಪೇರು. ದಯಪಂಡ ಅಕ್ಲೆಗ್ ಅಪ್ಪೆನ ಮಿತ್ತು ಮಸ್ತ್ ಪ್ರೀತಿ ಇಪ್ಪುಂಡು. ಅಂಡ ಆನು ಜೋಕುಲು ಅಪ್ಪ ಅಂದು ಪನ್ಪೇರು. ದಯಪಂಡ ಅಪ್ಪೆರ್ದುಲ ಆಸ್ತಿ ತಿಕ್ಕುಜಿ. ಅಪ್ಪರ್ದು ನಂಗೆ ಆಸ್ತಿ ತಿಕ್ಕುಂಡು ಬಂದು ಅಕ್ಕಲ್ನ ಜೊತೆ ಪ್ರೀತಿ ತಿಪ್ಪೇರು ಎರ್ನ ಅಪ್ಪನ ಜೊತೆ. ಅಂಡ ಮೂಲು ಆತ್ಮಲು ಸಹೋದರ ಆದುಲ್ಲೇರು. ನಿಖುಲು ಪ್ರತಿಯೊರಿ ಅಪ್ಪರ್ದು ಆಸ್ತಿನು ಪಡೆಯೊಂದುಲ್ಲಾರು. ಮಾತೆರೆಗ್ಲ ಅಪ್ಪನ ಶ್ರೀಮತವಾದುಂಡು. ಅಪ್ಪರ್ದೇ ಸ್ವರ್ಗದ ಆಸ್ತಿ ತಿಕ್ಕುನು. ಬೇಹದ್ದ ಅಪ್ಪ ಪನ್ಪೇರು ನಿಖುಲೆ ಸ್ವರ್ಗವಾಸಿಯಾದಿತ್ತರು. ಕುಡ ನಿಖುಲೆ ನರಕವಾಸಿಲು ಎಂಚಾಯರು. 84 ಜನ್ಮದ ಚಕ್ರನು ತಿರ್ಗದರು ಪಂಡ ತಿರ್ಗದು ಬೈದರು. ಇಂದು ಪೂರ ಆಳವೈನ ವಿಚಾರಗಳಾದುಂಡು. ಬಾಬಾನು ತೆರಿಯೋನೋಡಾಪುನು. ಅಪಗ ಬಾಬರ್ದು ಅವಶ್ಯವಾದ ಸತ್ಯಯುಗತ ಆಸ್ತಿ ತಿಕ್ಕುನು. ಎಡ್ಡ ವಿಷಯ ಏರೆಗ್ ತಿಕ್ಕದುಂಡು. ಈ ಲಕ್ಷ್ಮೀನಾರಾಯಣರ ಚಿತ್ರ ನಮ್ಮ ಎದುರುಡುಂಡು ಪಂಡ ಮುಕ್ಲೆಗ್ ಅಪ್ಪರ್ದು ಆಸ್ತಿ ತಿಕ್ಕದನು. ಐದು ಬೊಕ್ಕ ಓಡೆ ಪೋಂಡು ಇಂದು ಮಾತ ಚಕ್ರದ ಪಾತೆರಾದುಂಡು. ನಿಕ್ಲೆಗಿತ್ತೆ ಸತ್ಯಯುಗತ ಆಸ್ತಿ ತಿಕ್ಕೊಂಡು ಬೊಕ್ಕ ಓಡೆ ಪೋಂಡು ಇಂದು ಮಾತ ಚಕ್ರದ ಪಾತೆರಾದುಂಡು. ನಿಕ್ಲೆಗ್ ಈತೆ ಸತ್ಯುಗತ ಆಸ್ತಿ ತಿಕ್ಕುನು. ಐದು ಬೊಕ್ಕ ಪುನರ್ಜನ್ಮನು ದೆತೊಂದು 84 ಜನ್ಮನು ಭೋಗಿಸವಡಾಪುನು. 84 ಜನ್ಮದ ಚಕ್ರ ಇತ್ತೆ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ನಿಖುಲ ಬುದ್ಧಿಡು ಉಂಡು. ಬೊಕ್ಕ ಇಂದು ನಮ್ಮ ಅಂತಿಮ ಜನ್ಮ ಬಂದು ನಿಖುಲೆಗ್ ನಿಶ್ಚಯ ಉಂಡು. 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತದರು. ಇತ್ತೆ ನಿಖುಲು ಪಿರ ತಿರುಗದು ಇಲ್ಲಗ್ ಪೊಂಡ ನಿಖುಲ್ನ ಪಿರವನು ಮಾತಲ ಬರ್ಪುನು. ನಿಖುಲು ಜೋಕುಲು ಈತೆ ಬಾಬರ್ದು ನಿಖುಲ್ನ ಆಸ್ತಿನು ಪಡೆಯೊಂದುಲ್ಲಾರು. ಬೊಕ್ಕ ರಾಜಯೋಗನು ಕಲ್ತೊಂದುಲ್ಲಾರು. ನಿಖುಲು ಇತ್ತೆ ಹೊಸ ಪ್ರಪಂಚಡು ರಾಜ್ಯಭಾರ ಮಲ್ಪೆರೆ ಬೈದರು.
పందు నికులకి తెలియదు. ఈ మాతా ధర్మలు ముల్పై ఉప్పుజ్జి మాతెర్ల పిర తిరుగుదిల్లుగు ఇల్లగు పోపెరు బొక్క సురుకు నమ దేవತೆಲ್ನ ವಂಶಡು ಬರ್ಪ ನಮನೇ ಶೂದ್ರ ಕುಲತಕುಲಾದಿತ್ತ ಇತ್ತೆ ಬ್ರಾಹ್ಮಣ ಕುಲತಕುಲಾದುಲ್ಲ ಬೊಕ್ಕ ಸೂರ್ಯವಂಶಿ ಚಂದ್ರವಂಶಿ ಕುಲತಕುಲಾಪ ನಮ್ಮ ಬ್ರಾಹ್ಮಣ ಕುಲ ಸೂರ್ಯವಂಶಿ ಕುಲ ಬೊಕ್ಕ ಚಂದ್ರವಂಶಿ ಕುಲ ಈ ಮೂಜೆತ್ತ ಆಸ್ತಿನ ಓರಿಬಾಬರ್ದೆ ತೆತನೊಂದುಲ್ಲ ಸತ್ಯಯುಗ ತ್ರೇತಯುಗೊಟ್ಟು ಬೇತೆ ಧರ್ಮ ಸ್ಥಾಪಕರು ಉಪ್ಪುಜೇರು ಅಲ್ಪ ಕೇವಲ ಒಂಜೇ ಧರ್ಮ ಉಪ್ಪುಂಡು ದ್ವಾಪರ ಯುಗೊರ್ದು ಇಸ್ಲಾಮಿ ಬೌದ್ಧ ಇಂಚಿನಕಲು ಬರ್ಪೇರು ಭಾರತ ಮಸ್ತ್ ಪ್ರಾಚೀನ ದೇಶವಾದುಂಡು ಸುರುಕು ದೇವಿ ದೇವತೆ ಆದಿತ್ಯರು ಆಂಡ ಇತ್ತೆ ಬೇತೆ ಧರ್ಮಡು ಪರಿವರ್ತನೆ ಆತೇರು ಏತೊಂಜಿ ಬೇತೆ ಬೇತೆ ಭಾಷೆ ಉಂಡು ಎಂಚ ಯುರೋಪದಕುಲು ಆದಿತ್ತಂದಲ ಸಹ ಅಮೇರಿಕದ ಭಾಷೆ ಬೇತೆ ಫ್ರಾನ್ಸ್ದ ಭಾಷೆ ಬೇತೆ ಆದುಂಡು ಅಂಡ ಮಾತೆರ್ಲ ಕ್ರಿಶ್ಚಿಯನ್ ಧರ್ಮದಕುಲು ಆದುಲ್ಲೇರು ಅಂಡ ಚೈನಾದ ಭಾಷೆ ಬೇತೆ ಆದುಂಡು ಮಾತೆರ್ಲ ಬೌದ್ಧ ಧರ್ಮದಕುಲು ಆದುಲ್ಲೇರು ಚೈನಾದ ಭಾಷೆ ಬೊಕ್ಕ ಜಪಾನ್ದ ಭಾಷೆ ಬೇತೆ ಆದುಂಡು ಮಾತೆರ್ಲ ಬೌದ್ಧ ಧರ್ಮದಕುಲೆ ವೃದ್ಧಿಯ ಒಂದು ಬೇತೆ ಬೇತೆ ಆದುಲ್ಲೇರು ಪರಸ್ಪರಡು ಶತ್ರು ಆದುಲ್ಲೇರು ಅಂಡ ಭಾರತಕ್ಕೂ ಶತ್ರು ಏರ್ಲ ಇಜ್ಜೇರು ಮೂಲು ಬೇತೆ ಧರ್ಮದಕುಲು ಬತ್ತದು ಯುದ್ಧ ಮಲ್ಪೇರು ಪರಸ್ಪರಡ ಯುದ್ಧನು ಏಪಲ ಮಲ್ಪುಜೇರು ಲೋಭದ ಕಾರಣ ಬೇತೆಕುಲ್ಲ ಯುದ್ಧ ಮಲ್ಪೇರು ಇಂದು ಸಹ ಆಟವಾದುಂಡು ಭಾರತವಾಸಿಯರು ಎಂಕುಲೇ ವಿಶ್ವಗೂ ಮಾಲಿಕಾದುಲ್ಲ ಪನ್ಪುನ ಸಹ ಮರೆತು ಬಿಡ್ತೇರು ನಮಕ್ ಬಾಬಾ ರಾಜ್ಯನು ಕೊಡ್ತೇರು ನಮ ಈ ರಾಜ್ಯನು ಎಂಚ ಪಡೆತ ಪನ್ಪುನ ಜ್ಞಾನ ಸತ್ಯಗೊಟ್ಟು ಉಪ್ಪುಜಿ ಇಂದೇನು ಮಾತೆಲ್ಲ ಬಾಬಾ ಕುಳಿದು ತೆರಿಪದು ಕೊರ್ಪೇರು ಇಂದು ಮಸ್ತ್ ಸಹಜ ಅಂಡ ಮನುಷ್ಯರನ ಬುದ್ಧಿಲ ಆ ರೀತಿ ಬೀಗ ಪಾರ್ದು ಬಿಡ್ತನು ಈ ಲಕ್ಷ್ಮೀನಾರಾಯಣರ ರಾಜ್ಯನು ಏರು ఒక ಏಪ ಕೊಡ್ತೇರು ಪನ್ಪುನ ಸಹ ತಿಳಿದಿಚ್ಚಿ ಮೊಕ್ಕಳಿಗೆ ಜೋಕುಲು ಏತಿ ಇತ್ತೇರು ಇಂದು ಸಹ ಗೊತ್ತಿಚ್ಚಿ ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತನು ಅಂಡ ಸತ್ಯಗೊಟ್ಟು ಆಯುಸ್ಸು ಏತ್ ಲಕ್ಷಾಂತರ ವರ್ಷ ಬಂದು ಪನ್ಪೇರು ಅಂಡ ಕೂಡ ಲಕ್ಷಾಂತರ ವರ್ಷಡು ಗದ್ದಿಲು ಪಂಡ ಸಿಂಹಾಸನಗಳು ಏತೊಂಜಿ ಮಹಾರಾಜ ಮಹಾರಾಣಿಯರು ಉಪ್ಪೇರು ಲಕ್ಷಾಂತರ ವರ್ಷಡು ಲೆಕ್ಕ ಇಜ್ಜನಾಥ ಉಪ್ಪೇರು ಸತ್ಯಯುಗೊಟ್ಟು ಲಕ್ಷಾಂತರ ವರ್ಷ ಐದು ಬಕತ್ ರೇತಡು ಲಕ್ಷಾಂತರ ವರ್ಷ ಕಲಿಯುಗೊಟ್ಲ ಸಹ ಇತ್ತೆ 40,000 ವರ್ಷ ಉಂಡು ಬಂದು ಪನ್ಪೇರು ಈ ವಿಚಾರಡು ಏರ್ಲ ಬುದ್ಧಿನ ಉಪಯೋಗ ಮಲ್ಪುಜೇರು ಏತೊಂಜಿ ಉದ್ದವೈನ ಅಗಳವೈನ ಆಯಸ್ಸನ್ನು ಕೊಡ್ತೇರು ರಚಯಿತ ನಿರ್ದೇಶಕ ಸಮಯ ಇಂಚಿನವು ಮಾತೆನಲ ತಿರಿಯೋಡಾಪುಂಡು ಆಂಡ ಏರೆಗಳ ಇಂದೆತ್ತ ಬಗ್ಗೆ ತಿಳಿದಿಜಿ ಕ್ರೈಸ್ತಗಲ 3,000 ವರ್ಷ ಸುರುಕು ಭಾರತ ಸ್ವರ್ಗವಾದಿತ್ತನು ಎಂದು ಪನ್ಪೇರು ದೇವಿ ದೇವತೆಲೂರಿನ ರಾಜ್ಯ ಇತ್ತನು ಏತು ವರ್ಷ ನಡತಂಡು ಎಂಚೆ ನಡತಂಡು ಇಂದು ಏರೆಗಳ ತಿಳಿದಿಜಿ ಒಂಜಿ ವೇಳೆ ರಾಧಾಕೃಷ್ಣರ ಸತ್ಯಯುಗತ ರಾಜಕುಮಾರ ರಾಜಕುಮಾರಿ ಆದಿತ್ಯರಡ ಅವಶ್ಯ ಅದು ಅಕುಲ ಸಹ ಏರ್ನ ಮೂಲಕ ಆಂಡಲ ಪದವಿನ ಪಡೆತರತ್ತೆ ಒಂಜಿ ವೇಳೆ ಕೃಷ್ಣನೇ ಗೀತೆಯನ್ನು ತೆರಿಪೇರು ಬಂದಿತ್ತಂಡ ಏಪ ತೆರಿಪೇರು ಈ ಮಾತಾ ವಿಷಯನು ಬಾಬನಿ ತೆರಿಪವನುಲ್ಲೇರು ಶಾಲೆಡ್ಲ ಸುರುಕು ಅಪ್ಪ ಬೊಕ್ಕ ಆಸ್ತಿ ಇಂದೆತ್ತ ಬಗ್ಗೆ ತೆರಿಪವಡಾಪುಂಡು ಬೊಕ್ಕ ನಿಧಾನವಾದ ಮಲ್ಲ ಪರೀಕ್ಷೆಯನ್ನು ಪಾಸ್ ಮಲ್ಪಡಾಪುಂಡು ಸುರುಕು ಏತು ತೆರಿಪೊಂದಿತ್ತೇರು ಐದ್ದುಲ ಸಹಜವಾದಿತ್ತೆ ತೆರಿಪೊಂದುಲ್ಲೇರು ಏರಾಂಡಲ ಹೊಸ ವ್ಯಕ್ತಿಲು ಬತ್ತೆರಡ ಸುರುಕು ಅಕ್ಲೆಡ್ದು ಫಾರಂನು ಜಿಂಜವಡಾಪುಂಡು ಐದು ಬೊಕ್ಕ ಅಕ್ಲೆಗ್ ತೆರಿಪದು ಕೊರ್ಲೆ ಪರಂಪಿತ ಪರಮಾತ್ಮನ ಜೊತೆ ನಿಖಲ ಸಂಬಂಧದಾದುಂಡು ಅವಶ್ಯದಕುಲು ಮಾತೆನಲ ಅಪ್ಪಾದುಲ್ಲಿರತ್ತೆ ಈ ವಿಷಯನು ತಿರುವುನಕುಲೆ ತಿರುವುನೇರು ನಮಕ್ ಸಂಪೂರ್ಣ ನಿಶ್ಚಯ ಉಪ್ಪುಡು ನಮನೆ ಬೇಹದ್ದ ಅಪ್ಪರ್ದು ಆಸ್ತಿನು ಪಡೆಯುವುದಿಲ್ಲ ಅಪ್ಪ ಸ್ವರ್ಗನು ರಚನೆ ಮಲ್ತೊಂದುಲ್ಲೇರು ಅವಶ್ಯವಾದ ಆರೆ ಸ್ವರ್ಗದ ಆಸ್ತಿನ ಕೊರ್ಪೇರು ಏರೆಗ್ ಕಲ್ಪದ ಸುರುಕು ನಿಶ್ಚಯ ಇತ್ತುಂಡು ಅಕಲ್ನ ಬುದ್ಧಿಡೆ ಈ ವಿಷಯಲು ಕುಲ್ಲುಂಡು ಕೆಲವು ಜೋಕುಲು ಬೊಲ್ಪುಗು ಲಕ್ಕುನೆ ಇಜ್ಜಿ ಇಂದೇನು ಸಹ ನಿಕುಲು ಜೋಕುಲು ತೂವೊಂದುಲ್ಲಾರು 10-15 ವರ್ಷ ಶ್ರಮ ಮಲ್ತೊಂದೇ ಬೈದೇರು ಆಂಡಲ ಬೊಲ್ಪುಗು ಲಕ್ಕುಜೇರು ಕಡಿತ ಪಕ್ಷ 3-4 ಗಂಟೆಗ ಆಂಡಲ ಲಕ್ಕೋಡಾಪುಂಡು ಭಕ್ತೆರ್ಲ ಬೊಲ್ಪುಗು ಲಕ್ಕದು ಧ್ಯಾನ ಮಲ್ಪೇರು ಹನುಮಂತ ಶಿವನ ಜಪ ಮಲ್ಪೇರು ಆಂಡಲ ಐಡ್ದು ದಾಲ ಲಾಭ ಇಜ್ಜಿ ಭಲೆ ಕೆಲವೇರ್ನ ಲಕ್ಷಣ ಎಡ್ಡೆಪ್ಪುಂಡು ಅಂಡ ಐಡ್ದು ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕುಜಿ ತೀರ್ಥ ಜತಂದೇ ಬರಡಾಪುಂಡು ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತಂದು ಆಕುಲು ರಡ್ಡನೆ 3ನೇ ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 3 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 4 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 5 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 6 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 7 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 8 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 9 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 10 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 11 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 12 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 13 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 14 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 15 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 16 ಜನ್ಮಡು ತೀರ್ಥ ಜಪ್ಪೋಡೆ ಬರಡಾಪುಂಡು. 17 ಜನ್ಮಡು
ಜತೊಂದು ಬರಡಾಪುಂಡು ಜಪ್ಪುನಂಚಿನ ಕಳೆಯದುಂಡು ಅರ್ಧಕಲ್ಪ ಪೂರ್ಣ ಅನಗ ವಾಮ ಮಾರ್ಗಡು ಹೋಪೇರು. ಐದು ಬಕ್ಕ ಭಕ್ತಿ ಮಾರ್ಗ ಪ್ರಾರಂಭ ಆಪುನು ಅಪಗ ಏತೊಂಜಿ ಮಂದಿರನು ಕಟ್ಟುವೆರು ಇತ್ತೆಲ ಸತುಲೆ ಏತೊಂಜಿ ಮಂದಿರಲುಂಡು. ಐದು ಬಕ್ಕ ಬದಲಾವಣೆ ಅಂದು ಬತ್ತುಂಡು. ಕೆಲವೆರ್ನ ಮುಂಡಾಸ್ ಪಂಡ ರುಮಾಲು ಒಂಜಿ ರೀತಿ ಇಪ್ಪುಂಡು. ನನ್ನ ಕೆಲವೆರ್ನ ಬೇತೆ ಅದುಂಡು. ಕೆಲವೆರ್ನ ಕಿರೀಟ ಬೇತೆ ರೀತಿ ಇಪ್ಪುಂಡು. ಬೇತೆ ಬೇತೆ ಕಿರೀಟ ಪಾಡ್ನಗ ಬೇತೆ ಬೇತೆ ರೀತಿಯಾದ ತೋಜುವೆರು. ಸೂರ್ಯವಂಶಿ ರಾಜರು ಉಪ್ಪೇರು ಅಕಲ್ನ ಪದವಿಲ ಸಹ ಬೇತೆ ಬೇತೆ ಇಪ್ಪುನು. ಇನ್ನು ಇಂಚಿನಕಲ್ನ ರುಮಾಲು ಪಂಡು ಪನ್ಪೇರು. ಬ್ರಹ್ಮಬಾಬಗ್ ಸಾಕ್ಷಾತ್ಕಾರ ಆದಿತ್ತನು. ದ್ವಾರಿಕಾಧೀಶನ ರುಮಾಲು ಅಂಕುಡೊಂಕಾದಿತ್ತನು ಪಂಡ ಮುಂಡಾಸ ಅಂಕುಡೊಂಕಾದಿತ್ತನು. ಇಂದು ಪೂರ ಡ್ರಾಮಾ ಆದಿರ್ದು ಅಂತ್ಯದ ಮುಟ್ಟ ದಾದ ಪೂರ ಆವೊಂದಿತ್ತನು. ಅವು ಕೂಡ ಅವೇ ಪ್ರಕಾರವಾದ ಆಪುನು. ಐದು ಬಕ್ಕ ವಾಮ ಮಾರ್ಗಡು ಜಪ್ಪುನಗ ಮಾತೆರ್ನಲ ಮತಭೇದಡು ಒಪ್ಪುಂಡು. ರೀತಿ ಸಂಪ್ರದಾಯಗಳು ಬೇತೆ ಆದುಪ್ಪುಂಡು. ಸೂರ್ಯವಂಶದನೇ ಬೇತೆ ಚಂದ್ರವಂಶದನೇ ಬೇತೆ ಇಂದು ಮಾತ ಮಲ್ತದು ಮಲ್ತಿನಂಚಿನ ಆಟ ಕೂಡ ಪುನರಾವರ್ತನೆ ಆಪುಂಡು. ನಮಕ್ ಬೇಹದ್ದ ಅಪ್ಪರ್ದು ಕೂಡ ಗತಿ ಸದ್ಗತಿ ತಿಕ್ಕುಂಡು ಪಂದು ನಿಕ್ಲೆಗ್ ತಿಳಿದನು. ಪರತ್ ಪ್ರಪಂಚ ವಿನಾಶ ಆಪುಂಡು ಇತ್ತೆ ಬೇಹದ್ದ ಅಪ್ಪ ರಾಜಯೋಗನು ಕಲ್ಪೊಂದುಲ್ಲೆರು ಪಂದು ಈ ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ. ನಿಕುಲು ಜೋಕುಲೆಗ್ ಸರಿಯಾದ ತಿಳಿದನು. ಬೊಕ್ಕ ನಿಕುಲೆಗ್ ಅಪ್ಪನ ಜೊತೆ ಪ್ರೀತಿ ಉಂಡು. ಮಾತೆರ್ನಲ ಪ್ರೀತಿ ಒಂಜೇ ರೀತಿ ಉಪ್ಪುಜಿ. ಅಜ್ಞಾನೊಡ್ಲ ಮಾತೆರ್ಲ ಒಂಜೇ ರೀತಿ ಪ್ರೀತಿ ಮಲ್ಪುಜೆರು. ಕೆಲವರು ಲೋಭಗ್ ವಶಾದ್ ಪನ್ಪೇರು. ಬಾಬಾ ಅಪ್ಪ ಸೈತುಂಡ ಎಂಕ್ಲೆಗ್ ಆಸ್ತಿ ತಿಕ್ಕುಂಡು. ಮೂಲು ಶಿವಬಾಬಾಗ್ ಶರೀರ ಇಜ್ಜಿ. ಬಾಬಾ ಅವಿನಾಶಿ ಆದುಲ್ಲೆರು. ಈ ಶರೀರನು ಬಾಡಿಗೆಗ್ ದೆತೊಂದೆರು. ನಮ ಪೂರ್ಣ 84 ಜನ್ಮನು ದೆತೊನೊಂದುಲ್ಲ ಪನ್ಪುನ ನಿಕ್ಲೆಗ್ ತಿಳಿದನು. ಬಾಬಾ ಪುನರ್ಜನ್ಮನು ಪಡೆಪುಜೆರು. ಈ ಶರೀರಡು ಪ್ರವೇಶ ಮಲ್ತದು ಬರ್ಪೇರು. ಹೆಜ್ಜಿಂದಿತ್ತಿನ ಲಕ್ಷ್ಮೀನಾರಾಯಣರ ಶರೀರಡು ಬರ್ಪೆರುದಾನೆ ಆರು ಪಾವನ ಪ್ರಪಂಚದ ಅಕುಲು ಪಾವನ ಪ್ರಪಂಚದ ಮಾಲೀಕಾದಿತ್ತೇರು. ಇಂದು ಅದೊಂದು ಪತಿತ ಪ್ರಪಂಚದ ಪತಿತ ಶರೀರ ದೇಪಂಡ ಮೂಲು ವಿಶ್ವರದು ಜನ್ಮ ಆಪುಂಡು. ಯಾನ ಸಾಧಾರಣ ಶರೀರಡು ಪ್ರವೇಶ ಮಲ್ಪೆ ಪಂಡು ಪನ್ಪೇರು. ಎಂಕ್ ಅವಶ್ಯವಾದ ಅನುಭವಿ ರತನೆ ಬೋಡಾಪುಂಡು. ಕೆಲವರು ಮಸ್ತ್ ಎಡ್ಡೆ ಪಾತ್ರ ಮಲ್ಪುನಗ ಅಕ್ಲಿಗೆ ಎಡ್ಡೆ ಉಡುಗೊರೆ ತಿಕ್ಕುಂಡು. ಬ್ರಹ್ಮ ಬಾಬಾಗ್ ಬಾಬನ ರಥ ಬಂದು ಗಾಯನ ಮಲ್ಪೇರು. ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ ಅಂಡ ಬ್ರಹ್ಮನು ಮುಲ್ಪ ಬ್ರದ್ದ ಪಂಡ ಪ್ರಾಯದ ಮಾನವ ರೂಪಡು ತೊಜ್ಪದೇರು. ಪ್ರಜಾಪಿತ ಬ್ರಹ್ಮ ವಿಷ್ಣುನ ಶಂಕರನ ರೂಪ ಬೇತೆಯಾದುಂಡು. ಬ್ರಹ್ಮನ ರೂಪ ಸರಿಯಾದುಂಡು. ಅರೆಗ್ ಬಾಬಾ ಪ್ರಜಾಪಿತ ಬ್ರಹ್ಮ ಪಂದು ಪುದರ್ದಿತ್ತೇರು. ಆರೆ 84 ಜನ್ಮನು ಪೂರ್ಣ ಮಲ್ತದೇರು. ನಮ್ಮ ಮಾತೆಲ್ಲ 84 ಜನ್ಮನು ಪೂರ್ಣ ಮಲ್ತದ. ಆಯ್ನಿರ್ದವರ ಸುರೂಕು ಬಾಬನ ಜೊತೆ ಮಿಲನ ಮಲ್ತದ ಪಂದು ನಿಕುಲು ಪನ್ಪರು. ನಮ್ಮ ರಾಜ್ಯ ಗುಡ ಸ್ಥಾಪನೆ ಆವೊಂದುಂಡು. ತೆರಿಪದು ಕೊರಡಾಪುಂಡು. ಹೇ ಪರಂಪಿತ ಪರಮಾತ್ಮ ಹೇ ಭಗವಂತ ಪನ್ನಗ ಅವಶ್ಯವಾದ ಬಾಬನ ನೆನಪು ಮಲ್ಪೊಡು. ಅಂಡ ಮಾತಾ ಆತ್ಮದ ಅಪ್ಪ ನಿರಾಕಾರ ಆದುಲ್ಲೆರು ಪಂದು ಮನುಷ್ಯರಿಗೆ ತಿಳಿದಿಜಿ. ಅಪ್ಪ ಆಯ್ನ ಕಾರಣ ಭಕ್ತಿ ಮಾರ್ಗೊಡ್ಲ ಮಾತೆಲ್ಲ ನೆನಪು ಮಲ್ಪೇರು. ಸುರುಕು ಆತ್ಮಲಿಗೆ ಸುಖ ಇತ್ತನು ಅಂಡ ದುಃಖಡು ಮಾತೆಲ್ಲ ನೆನಪು ಮಲ್ಪೇರು. ನಿಕುಲು ಅರ್ಧ ಕಲ್ಪ ಅಪ್ಪನ ನೆನಪು ಮಲ್ತಾರು. ಇಂದು ಅಪ್ಪನ ಮಂದಿರ ಪಂದು ನಿಕುಲೆಗೆ ತೆರಿದನು. ಅಪ್ಪನೇ ಆಸ್ತಿನ ಕೊರ್ತೇರು. ಆಯ್ನಿರ್ದವರ ಸುರುಕು ಅಪ್ಪನ ಮಂದಿರನೇ ಕಟ್ಟದಾರು. ನಿಕುಲಿತ್ತೆ ಅಪ್ಪನ ಆಸ್ತಿಗೆ ವಾರಸ್ತಾರ ಆದುಲ್ಲಾರು. ದೇಪಂಡ ಅಪ್ಪನೇ ವಿಶ್ವದ ರಚಯಿತ ಆದುಲ್ಲೇರು. ಅರೆರ್ದೇ ಇತ್ತೆ ಆಸ್ತಿ ತಿಕ್ಕುಂಡು. ಬಾಕಿ ದಾದ ಪೂರ ಉಂಡು ಐನು ದಾದ ಮಲ್ತೊಂದುಲ್ಲಾರು. ನಮ್ಮ ಅಕಲ್ನ ಎಂಕುಲು ಅಕಲ್ನ ಪೂಜೆನ ಮಲ್ತೊಂದಿತ್ತ ದೇಪಂಡ ಅಕುಲೆ 84 ಜನ್ಮನು ಪಡೆತೇರು. ಅಂಡ ಭಕ್ತಿ ವ್ಯಭಿಚಾರಿ ಆದುಂಡು. ಅರ್ಧ ಕಲ್ಪಗೋಸ್ಕರ ಸಾಮಗ್ರಿ ಬೋಡು. ಸತ್ಯಯುಗ ತ್ರೇತಯುಗಟ್ಟು ಸಾಮಗ್ರಿದ ಅವಶ್ಯಕತೆ ಇಜ್ಜಿ. ಇಂದು ಬುದ್ಧಿಡು ಧಾರಣೆ ಮಲ್ಪುನಂಚಿನ ವಿಷಯ ಆದುಂಡು. ವಾಸ್ತವಡು ಬರೆಪುನ ಅವಶ್ಯಕತೆ ಇಜ್ಜಿ. ಒಂಜಿ ವೇಳೆ ಪವಿತ್ರ ಬುದ್ಧಿದಕುಲಾದಿತ್ತಂಡ ತಕ್ಷಣ ಧಾರಣೆ ಮಲ್ಪೇರು. ಬಾಕಿ ಬೇತೆಕ್ಲಿಗೆ ತೆಲಿಪೆರೆಗೋಸ್ಕರ ಪುಸ್ತಕ ದೀವಣುವೆರು. ಅಂಡ ಪುಸ್ತಕ ಇಂಚಿನವು ದೀವಣ್ಣ ಅವಶ್ಯಕತೆ ಇಜ್ಜಿ. ದೇಪಂಡ ನಮ್ಮ ಪುಸ್ತಕನು ಅಂತಿಮಡು ಏರು ಓದುವೆರು. ಬೇತೆಕ್ಲಿನ ಶಾಸ್ತ್ರಗಳು ಅಂತಿಮಡು ಬರ್ಪುಂಡು ಐನು ಓದುವೆರು. ನಿಕುಲು ಓದೋಡೊಂದು ಇಜ್ಜಿ. ದೇಪಂಡ ನಿಕುಲೆಗ್ ಪ್ರಾರಬ್ಧ ತಿಕ್ಕುದನು. ಅರ್ಧ ಕಲ್ಪಗೋಸ್ಕರ ಶಾಸ್ತ್ರ ಇಂಚಿನವು ಒವ್ವೇ ಪಾತೆರ ಇಜ್ಜಿ. ಈ ಜ್ಞಾನ ಪ್ರಾಯಲೋಪ ಆಪುಂಡು. ಶಾಸ್ತ್ರ ಮಾತ ವಿನಾಶ ಆಪುಂಡು. ಐಡ್ದುಲ ಸುರುಕು ಮಾತೆರೆಗ್ಲ ನಿಕುಲೆಗ್ ರಡ್ಡು ಅಪ್ಪ ಉಲ್ಲೆರು ಪಂಡು ತೆರಿಪದು ಕೊರ್ಲೆ.
ಒರಿ ಶಾರೀರಿಕ ಅಪ್ಪಾದುಲ್ಲೇರು ಆರು ಸಹ ಆ ಅಪ್ಪನು ನೆನಪು ಮಲ್ಪೇರು ಪಂಡ ಶಿವಬಾಬಾನ. ಗಾಯನ ಉಂಡು ದುಕ್ಕುಡು ಮಾತೆಲ್ಲ ಸ್ಮರಣೆ ಮಲ್ಪೇರು ಇಂದು ಭಾರತದ ಪಾತೆರಾದುಂಡು. ಬಾಬಾ ಭಾರತಡೇ ಬರ್ಪೇರು, ಶಿವ ಜಯಂತಿನ ಭಾರತಡೇ ಆಚರಣೆ ಮಲ್ಪೇರು. ನಮ್ಮ ಅಪ್ಪನ ಜನ್ಮದಿನವನ್ನು ಆಚರಣೆ ಮಲ್ತೊಂದುಲ್ಲ ಪಂದು ನಿಕುಲು ಪನೊಲಿ. ಭಲೆ ಬ್ರಹ್ಮಕುಮಾರ ಕುಮಾರಿಯರು ಉಳ್ಳೇರು ಪನ್ನಗ ಅವಶ್ಯವಾದ ಬಾಬಾ ಬೈದೇರು ಪನ್ಪನ ಅರ್ಥ. ಇಂದು ಆದುಂಡು ಶಿವನ ಜ್ಞಾನ ಯಜ್ಞ ಇಂದಿಟ್ಟು ಅವಶ್ಯವಾದ ಬ್ರಾಹ್ಮಣರು ಬೋಡು. ಬ್ರಹ್ಮ ಒಲ್ತುರ್ದು ಬತ್ತೇರು ಬ್ರಹ್ಮನ ಬಾಡಿಗೆಗೆ ದಿತ್ತೊಂದೇರು. 5 ಬೊಕ್ಕ ಜೋಕ್ಲೆನು ಆರ್ನ ಮುಖಾಂತರ ರಚನೆ ಮಲ್ತೇರು. 5ಲ ಸುರುಕು ಮಾತೆರೆಗ್ಲ ಅಪ್ಪನ ಪರಿಚಯನು ಕೊರದು ಬಿಡ್ಲಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾದ ಸಾರ ಒಂಜಿ ಬೊಲ್ಪುಗು ಬೇಗ ಬೇಗ ಲಕದು ಬಾಬನ ಪ್ರೀತಿಡು ನೆನಪು ಮಲ್ಪನ ಅಭ್ಯಾಸನು ಮಲ್ಪೊಡಾಪುನು. ಕಡೆತ ಪಕ್ಷ ಮೂಜಿ 4 ಗಂಟೆ ಗಂಡಲ ಅವಶ್ಯವಾದ ಲಕ್ಕೊಡಾಪುನು. 2 ಬೇಹದ್ದದ ಅಪ್ಪನ ಜೊತೆ ಸತ್ಯವಾಯಿನ ಪ್ರೀತಿನ ದೀವನಡಾಪುನು. ಶ್ರೀಮತ ಲೆಕ್ಕ ನಡತದು ಸಂಪೂರ್ಣ ಆಸ್ತಿನ ದೇತೊನಡಾಪುನು. ವರದಾನ ಜೊತೆಗಾರನ ಜೊತೆತ ಮುಖಾಂತರ ಸದಾ ಮನೋರಂಜನೆದ ಅನುಭವ ಮಲ್ಪುನಂಚಿನಕಲು ಕಂಬೈಂಡ್ ರೂಪಧಾರಿ ಭವ. ಏಪಾಂಡಲ ಒಂಟಿತನದ ಅನುಭವ ಅಂಡ ಆ ಸಮಯ ಬಿಂದು ರೂಪನು ನೆನಪು ಮಲ್ಪೋಡ್ಚಿ ಐನೆದವರ ಕಷ್ಟ ಆಪುನು ಬೋರ್ ಆಪುನು. ಆ ಸಮಯಡು ನಿಖಿಲ್ನ ರಮಣೀಕ ಅನುಭವದ ಕಥೆನು ಸ್ಮೃತಿಟು ಕನಲೆ. ನಿಖಿಲ್ನ ಸ್ವಮಾನದ ಪ್ರಾಪ್ತ ಲೀಸ್ಟ್ ಎದುರುಡು ದಿವನ್ಲೆ. ಕೇವಲ ಬುದ್ಧಿರ್ದು ನೆನಪು ಮಲ್ಪೊಡ್ಚಿ ಆಂಡ ಹೃದಯರ್ದು ಜೊತೆಗಾರನ ಜೊತೆ ಜೋಡಿಯಾದ ಸರ್ವ ಸಂಬಂಧದ ಸ್ನೇಹದ ರಸ ಅನುಭವ ಮಲ್ಪಲೆ. ಇಂದೇ ಮನ್ಮನಾಭವ ಆದುಂಡು ಬೊಕ್ಕ ಈ ಮನ್ಮನಾಭವ ಆಪುನನೇ ಮನೋರಂಜನೆ ಆದುಂಡು. ಸ್ಲೋಗನ್ ಬಾಬನ ಶ್ರೀಮತದ ಪ್ರಮಾಣ ಜಿ ಹಾಜಿರ್ ಮಲ್ಪರು ಅಪಗ ಸರ್ವಶಕ್ತಿದ ಅಧಿಕಾರ ತಿಕ್ಕದು ಬಿಡ್ಪುಂಡು. ಅಚ್ಚ ಓಂ ಶಾಂತಿ.